ಓಕೆ ಗಂಟೆ ಆಯ್ತನು 4:19 ಸೊ ಗಹನನು ಶಾಲೆ ಇಡ್ತೇನೆ ತುಂಬತ್ತೆ ಅಂಚ ಇನಿ ಬೈಯದು ಮದಿಮೆಂಡು ಬಂದಿತ್ತೆ ಏನತ್ತೆ ಸೊ ಬ್ಲೌಸ್ ಬ್ಲ್ಯಾಕ್ದ ಸಾರಿ ಬಲ್ಲರೆ ಕೊಟ್ಟಿತ್ತೆ ಸೊ ನಮ್ಮ ಸಾರಿ ಬೈದಂಡ ಆ್ಯಕ್ಚುಲಿ ಯಾನಿನಿ ಕಾಂಡೆಲ್ಲ ಬ್ಲ್ಯಾಕ್ ಇತ್ತೆಲ್ಲ ಬ್ಲ್ಯಾಕೇ ಮಾಡಿದೆ ಇನಿ ಫುಲ್ಲು ಬ್ಲ್ಯಾಕ್ ಡೇ ಇದೆ ಸೊ ಬ್ಲೌಸು ಎಂತ ಬಲ್ಲದೆ ಗೊತ್ತುಂಡಿ ಸಣ್ಣ ಬ್ಲೌಸ್ ತಲೆ ಬ್ಯಾಕ್ ಸಿಂಪಲ್ ಅದು ಎಂಬ್ರಾಯ್ಡರಿ ವರ್ಕ್ ಕೈ ವರ್ಕ್ ತಲೆ ಕೈ ನಿಂಚ ಪೋಲ್ ಎಂಬ್ರಾಯ್ಡರಿಂಗ್ ಬರ್ತದೆ ಕೈಗೆ ನಂಜಿ ಜಾಲಿ ಜಾಲಿದಲ್ಲಕ್ಕ ಕುಲ್ಲದೆ ಒಂಜನ ಫೇವ್ರೇಟ್ ಒಂಜು ಒಯ್ಕಾಂಡ ಕುಲ್ಲೋಡೊಂದು ಭಾರಿ ಆಸೆ ಇರ್ತಾನೆ ಸೊ ಬ್ಲ್ಯಾಕ್ ಲಾಯ್ಕ್ ತೋಜುಂಡು ಬ್ಲ್ಯಾಕ್ ಕಾಂಬಿನೇಷನ್ಗೆ ಕೈ ಅಂಚದು ಯಾನು ನೆಕ್ ಬ್ಲ್ಯಾಕ್ ಟೆಕ್ ಕುಲ್ಲದೆ ನೆತ್ತ ಕಾಸು ನಿಜವಾದಿ ಅನ್ನ ನಲ್ಲ ಕೊಡ್ತಿಜಿ ಏತಾಂಡು ಪೇಮೆಂಟ್ ಪಲ್ಲೆ ಬಂತೇನು ನೆತ್ತ ಸ್ಟಿಚಿಂಗ್ದ ಸೊ ಪೇಮೆಂಟ್ ಐಗೊಕ್ಕ ಏನು ಕೊರಪೆ ಬಂತೆ ಬ್ಲೌಸ್ದೆಲ್ಲ ಕೊಡ್ತಿಜಿ ಸ್ಟಿಚಿಂಗ್ದೆಲ್ಲ ಕೊಡ್ತಿಜಿ ಸ್ಟಿಚಿಂಗ್ದೆಲ್ಲ ಕೊಡ್ತಿಜಿ ಸಾರಿದೆಲ್ಲ ಕೊಡ್ತಿಜಿ ಪೂರ ಬೊಕ್ಕನೆ ಬಂತೇನು ಶೋಕು ಅಂಚ ರಪ್ಪೈತೆ ಬೆಂದ್ರಿಸು ಬಾಡೋಡು ಸುಸ್ತಾತಂಗೆ ಕಾಂಡಂಚ ನೀದು ಬೊಕ್ಕ ರಪ್ಪ ಬಿದ್ದೋಡು ಹೆಂಗೆ ಕೊಂಚ ರೀಲ್ಸ್ ಮಾಡ್ಕೊಡು ಸಾರಿಡ್ ತೂಕ ಆಂಡ ಮನ್ಪುಡು ಹೆಂಗೆ ಫುಲ್ಲು ಟಯರ್ಡ್ ಆತಂಡು ದಾದನ್ ಗೊತ್ತುಜಿ ಓಕೆ ನಾನು ಓಕೆ ಫೈನಲಿ ನಾನು ರೆಡಿ ಆಯೆ ಒಂಜಿ ರೀಲ್ಸ್ ಮಲ್ಪಗ ಅಂದು ಬಿದ್ದಾಡಿ ಸೊ ಸಾರಿ ತುಲಿಯತ್ ಪೊರ್ಲು ತೋಜೊಂದು ಉಂಟಿಂಕ್ ಬ್ಲ್ಯಾಕ್ ಕಲರ್ ಸಾರಿ ಆ್ಯಕ್ಚುಲಿ ಇಂದು ಪೂರ ಏನು ಗೊತ್ತಾನೆ ಹೇಮಕ್ಕ ಕೊರ್ನಿ ಮುಂದೆ ದಿಯೋಡು ಪಂಡ ಮ್ಯಾಚಿಂಗ್ ಹಾಕೊಂಡು ಲಾಯ್ಕ್ ತೋಜೊಂಡು ಮುಂದೆ ದಿಯೋಡು ಪಂದು ಆರೆಂಕ್ ಕೊರ್ನಿ ತುಲೆಂದು ಸ ಪೂರ ಬಾರ್ಡ್ರದ ಹೆತ್ತು ಲಾಯ್ಕ್ ತೋಜೊಂದುಂಡು ಅಂಚನೆಂದು ಬ್ಲೌಸ್ ನೆಂದು ಬ್ಲೌಸ್ ಒಂಚೂರು ಜಾರುಂಡು ಬಟ್ ಓಕೆ ಯಾನು ಬಲ್ಲು ದೀಪ ಅದುಂಡ ಲಾಯ್ಕ್ ಆಯ್ತು ಬಟ್ ಫಿಟ್ಟಿಂಗ್ ಪೂರ ಕರೆಕ್ಟ್ ಉಂಡು ಶೋಕ್ ಮಲ್ದೇರು ಓಕೆ ಒಂಜಿ ರೀಲ್ಸ್ ಮಲ್ಪಗ ಬಂದು ಬಿದ್ದಾಡಿ ಏರ್ ಬರ್ಪಿ ಜರ ಗೊತ್ತು ಜಂಗೆ ನಾಚಿಗೆ ಒಂದುಂಡು ಅವು ನಮ್ಮ ಜಾಲ್ಡ್ ಆ್ಯಕ್ಚುಲಿ ಏರ್ಲ ಇಜ್ಜಂದಿನ ನೆಟ್ಟಲ್ಲ ಸ್ವಲ್ಪ ಏರ್ಲ ಇಜ್ಜಿರ ಅಂಡಲ್ಲ ಹಿಂಗೆ ನಾಚಿಕೆ ಹಾಕೊಂಡು ಮಲ್ಪರೆ ಹಾಂ ಏನಕ್ಕ ಆಪುಚಿ ಹೆಂಗೆ ಕಾಣ್ತೇನೆ ನಾನು ಹೆಂಗೆ ಕಾಣ್ತೇನೆ ಹೆಂಗೆ ಕಾಣ್ತೇನೆ ಏನೊಂದಿಲ್ಲ ಇತ್ತೆ ಮೇರ್ ದಯ ಬತ್ತೀನಿ ಮಣ್ಣ ವಿಡಿಯೋ ಅನ್ಪರಿತಿ ಈ ಕತ್ತಲಿ ವಿಡಿಯೋ ಆಪುಂಡ ಓಕೆ ರೀಲ್ಸ್ ಮಲ್ಪರ ಆಯ್ಜಿ ದಾದ ಬಂಡ ಒಂಜಿ ಕಟ್ಟಲ್ಲ ಆತಂಡು ಬೊಕ್ಕೊಂಜಿ ಒಂದು ಯಾನ್ ರೀಲ್ಸ್ ಮಲ್ಪೊಡುಂತೆ ಪಿದಡ್ನಾಗ ಇಂಕ ಆಪಿನೇಜಿ ಅವು ಬೇತೆ ಸಿಚುವೇಶನ್ ಯಾನ್ ಮಲ್ಪೆ ಪಂಡ ಇನ್ನೀತೆ ರೀಲ್ಸ್ ಮಲ್ಪರೆ ಮನಸ್ಸಿಜಿ ಆಡ್ಲ ಪೋದು ರೀಲ್ಸ್ ಮಲ್ತಾನ ಅವು ಲಾಯ್ಕ್ ಆಪು ಬಟ್ ಇನಿ ರೀಲ್ಸ್ ಮಲ್ಪರೆ ಬಟ್ ಯಾನ್ ರೀಲ್ಸ್ ಮಲ್ಪರೆಂದೇ ಪಿದಾಡುಂಡೊಣತೆ ಇನ್ನು ಒಂಜಿಲ ರೀಲ್ಸ್ ಆಪುಜಿ ಸೊ ಇನ್ನಿತ ರೀಲ್ಸ್ ಹೆಂಗೆ ಆಯ್ಜಿ ಬೇಜಾರಾಂಡ್ ಫುಲ್ಲು ಇತ್ತೆ ಮೊಕ್ಕಲು ಮೇರ್ಲ ಬಾಲೆಲ ಇಡೆ ಪೋಯಿರು ನಮ್ಮ ಇಲ್ಲದಡೆ ಅವಳು ಪಂಡ ಏನಲ್ಲ ಸಾಮಾನು ಮಿನಿ ಬೇಲೆದ ಪುರ ಪಿದೈದಿತ್ತೆರ ತೂದು ಬರ್ಕಂದು ಹೋಯಿರು ಇತ್ತೆ ಬತ್ತದು ನಾನು ಪಿದಡ್ನು ಭಾರಿ ಬೇಜಾರಾಂಡ್ ನಾನೈತೆ ಒಂದು ಸೀರೆ ಏಪ ತುತ್ತರನದ ಅದನ್ನು ತೀರ್ನ ಕೈ ಟುಪ್ಪುಣದ ಅದನ್ನು ಪಂಡ ಹೆಂಗು ಲಂಚೇನೆ ಲಾಯ್ಕ್ ದತ್ತೆ ಎನ್ನ ಸೀರೆ ಅವರ ರತ್ತಿಗೆ ಅವರವರ ಚಿಕ್ಕಮ್ಮ ಅವರ ತುತ್ತುವೆರು ಅಂಚೆನೆ ಅಕ್ಲ ಸೀರೆ ಲ್ಯಾನ್ ತುತ್ತುವೆ ಅಂಚಾದಿತ್ತೆ ಲೈಕ್ ಅದು ಅಕ್ಲಿಗೆ ತುನುವೆರು ಸೀರೆ ಒಯ್ಕಾಂಡ್ಲ ಒಡೆಗಂಡ್ಲ ಪೋರೆ ಅಂಚಾದು ಯಾನ್ ಪನ್ನಿ ಅಂಚ ನಾನೈತೆ ಒಂದು ಸೀರೆ ಒಡೆಗೆ ತುತ್ತುನು ಆ್ಯಕ್ಚುಲಿ ಫಸ್ಟ್ ತುತ್ತುನಾಗ ಒಂಜಿ ರೀಲ್ಸ್ ಮಲ್ಪನ ಒಂಜಿ ಖುಷಿಯೇ ಬೇತೆ ನೆಕ್ಸ್ಟ್ ತುತ್ತುನಾಗ ಆಯ್ತು ಒಂದು ಪೋಪುಂಡು ಮನಸ್ಸಿಪ್ಪುಜಿ ಅವು ಹೊರ ತುತ್ತುದೆತ್ತ ಬಂದು ಹಂಚಾದು ಫುಲ್ ಬೇಜಾರಾಣೆ ಇಂಕ್ ಸೊ ಇಂಚ ಬಿದ್ದಾಡ್ತೆ ನಾ ಇನ್ನಿತ್ತೆ ಜುಟ್ಟುಲ ಪಾಡಿ ಅನ್ನ ಮದ್ಮೆ ಬಿದ್ದಾಡಾಗ ಇಂಚೆನೆ ಪೋಪಿನಿ ನಾನು ಜುಟ್ಟು ಪಾಡೊಂದು ಅವು ಬುಂಡುಣತಿ ಆ್ಯಕ್ಚುಲಿ ಒಂದು ಹೇರ್ ಪುರ ಒಂಚೂರು ಗ್ರೋ ಆತಂಡು ಸೊ ಒಂಥರ ನರಕ ತೋಜುಂಡು ಬ್ಯಾಕಡ ಇದಕ್ಕೋಸ್ಕರ ನಾನು ಹೇರ್ ಬುಡ್ಪುಜಿ ಇಂಚೆನೆ ಪೋಪಿನಿ ಓಕೆ ಅತ್ತಿಗೆ ನಕಲೇನು ಪಿಕಪ್ ಮಲ್ತಂದು ಸೊ ಎಂಕಲು ಮದ್ಮೆದ ಪ್ಲೇಸಿಗೆ ರೀಚ್ ಆಯ ಸೊ
ಈ ಒಂಜಿ ಪ್ಲೇಸ್ ಇಪ್ಪುನು ಹಿಲ್ ಟಾಪ್ ಜಂತ್ರಡ್ ಜಂತ್ರದ ಒಂಜಿ ಓಪನ್ ಗ್ರೌಂಡ್ ಪ್ಲೇಸ್ಡ್ ಬೆಳ್ಮಂಡೆ. ಸೊ ಫಸ್ಟಿಗೆ ವೆಲ್ಕಮ್ ಡ್ರಿಂಕ್ ಬರ್ದು ಸೊ ನಮ್ಮ ಪೋಯ ಆ್ಯಕ್ಚುಲಿ ಪಂಡ್ರ ರಡ್ಡ್ ಪಾತೆರನೆ ಇಜ್ಜಿ ಆತು ಶೋಕುದ ಬ್ಯೂಟಿಫುಲ್ ಡೆಕೋರೇಷನ್ ಅಂದ್ ಆಲ ಪನ್ಪುಜಿ ನಿಕುಲು ತೂಂದೆ ಪೋಲೆ ಯಾನ್ ಒಲ್ಪ ಪಾತೆರು ಅಲ್ಪ ಯಾನ್ ಪಾತೆರು ಬಟ್ ಮುಲ್ಪ ರಡ್ಡ್ ಶಬ್ದ ಇಜ್ಜಿ ಪಾತೆರೆ ಆತು ಶೋಕುದ ಬ್ಯೂಟಿಫುಲ್ ಡೆಕೋರೇಷನ್ ಮಸ್ತ್ ಶೋಕ್ ಆತುಂಡು ವೈಟ್ ಕಾಂಬಿನೇಷನ್ ಮಸ್ತ್ ಪೊರ್ಲು ಮಲ್ದೆರ್. ಅಂಚನೆ ಮುಲ್ಪ ಡೆಕೋರೇಷನ್ ತೂನಾಗ ಲೈಟಿಂಗ್ಸ್ ಆಡ್ ಅತ್ತ ಡೆಕೋರ್ ಪೂರ ತೂನಾಗ ರೀಲ್ಸ್ ಮಲ್ಪುಗ ಫೋಟೋಸ್ ಪೂರ ದೆಪ್ಪುಗ ಅಂದ್ ನಮಕ್ ಏರೆಗ್ಲ ಫೋಟೋ ಇಷ್ಟ ಇಜ್ಜಂದಿನಕ್ಲೆಗ್ಲ ಮುಲ್ಪ ಗೆಪ್ಪುಗಂದು ಫೀಲ್ ಆಪುಂಡು ಆತು ಪೊರ್ಲುದ ಒಂಜಿ ಡೆಕೋರ್ ಮಲ್ದೆರ್. ಸೊ ಯಾನ್ ಆಲ್ರೆಡಿ ಏನ ರೀಲ್ಸ್ ಫೋಟೋಸ್ ಪೂರ ಇನ್ಸ್ಟಾಗ್ರಾಮ್ಡ್ ಯೂಟ್ಯೂಬ್ಡ್ ಅಪ್ಲೋಡ್ ಮಲ್ದೆ ತೂಲೆ. ಮದಿಮೆ ಅಂದ್ ಪನ್ನಗ ಇಡೀ ಫ್ಯಾಮಿಲಿ ದಾಕ್ಲೆಗ್ ಖುಷಿ ಆಪುಂಡು ದಾಯೆ ಪಂಡ ಅವಲೊಂಜಿ ಎಂಟರ್ಟೈನ್ಮೆಂಟಿಂಗ್ ಉಪ್ಪುಂಡು ಕೋಪ ಜಗಳ ಓಲು ಎಪ್ಪುಜಿ ಅಂಚಾದ್ ಮದಿಮೆ ಅಂದ್ ಪನ್ನಗ ಮಾತೆರೆಗ್ಲ ಒಲ್ಪ ಊರು ಏರು ಓಲು ಉಲ್ಲೆರ್ ಅಕ್ಲು ಪೂರ ಪಾರು ಬರ್ಪೆರ್ ದಾಯೆ ಪಂಡ ಒಂಜಿ ಫಂಕ್ಷನ್ ನಮ್ಮ ಮಾತೆರ್ಲ ಒಂಜಿ ಆಪಿನಿ ಬೊಕ್ಕ ನಿಕುಲು ಬಲ್ಲೆಂದು ಪಂಡಲ ಬರ್ಪುಜಿ ಏರ್ಲ ಅಂಚಾದ್ ಫಂಕ್ಷನ್ ಮಾತೆರ್ಲ ಪ್ರತಿಯೊರಿ ಏರ್ಲ ಅಟೆಂಡ್ ಆಲೆ ನಮ್ಮನ ಸಂಬಂಧನ ಫಂಕ್ಷನ್ದ ಮುಖಾಂತರ ಅಂಡಲ ಗಟ್ಟಿ ಮಲ್ತೊಂದು ಪೋಕ. ಅಂಚನೆ ಒಣಸ್ಲ ಮಸ್ತ್ ಶೋಕ್ ಇತ್ತಂಡ್ ಆ್ಯಕ್ಚುಲಿ ಅವು ಕ್ಯಾಟ್ರಿಂಗ್ ದೆಂಗೆ ಗೊತ್ತುಜಿ ಮುರಣಿ ದಾಯಕಲ ಏನ ಪಂಡ್ ಬಟ್ ಒನಸಂತೂ ಮಸ್ತ್ ಶೋಕ್ ಇತ್ತಂಡ್ ಚಿಕನ್ ಉರುವಲ್ ಪಂಜಿ ಅಕ್ಲೆಗ್ ಕಾಮನ್ನೇ. ಸೊ ಪಂಜಿ ಇತ್ತಂಡ್ ಬೊಕ್ಕ ಇಡ್ಲಿ ಬೊಕ್ಕ ರುಮಾಲ್ ರೊಟ್ಟಿ ಗ್ರೇವಿ ಬೊಕ್ಕ ಜ್ಯೂಸ್ ಮುಜಿ ಬಗೆತ ಜ್ಯೂಸ್ ಇತ್ತಂಡ್ ಬೀಡ್ ಇತ್ತಂಡ್. ಸೊ ರಡ್ಡ್ ಫಂಕ್ಷನ್ ಆಂಡ ಎಂಕ್ಲ್ನ ಮಂಡಳಿದ ಸೊ ರಡ್ಡ್ ಫಂಕ್ಷನ್ಲ ಎಂಕುಲು ಪ್ರೀತಿಡೆ ಭಾಗವಹಿಸ್ತಾ ದಾಯೆ ಪಂಡ ಅಕುಲು ರಡ್ಡ್ ಜನಲ ಎಡ್ಡೆ ಮನಸ್ಸದ ಅಕುಲು ಅಂಚಾದ್ ಅಕ್ಲ ಫಂಕ್ಷನ್ ನಮ್ಮ ಫಂಕ್ಷನ್ ಇತ್ತಿಲಕನೆ. ಫೈನಲಿ ಎಂಗ್ಲ ತೆಲಿಕೆದ ಬುಲ್ಲಿ ತಿಕ್ಕೇರು. ಸೊ ಅರ್ನೊಟ್ಟಿಗೆ ಒಂಜಿ ಸೆಲ್ಫಿ ಹಾಕದು ನಮ್ಮ ಅಧ್ಯಕ್ಷರು ತೋಜೊಂದಿಜ್ಜೇರು. ಸೊ ಝೂಮ್ ಹಾಕದ್ ವರ್ಕ ಅಧ್ಯಕ್ಷರೇನ. ಇತ್ತೆ ಮದಿಮಲ್ ಗ್ರ್ಯಾಂಡ್ ಲುಕ್ ದೊಟ್ಟುಗೆ ಎಂಟ್ರಿ ಆಪೇರು ಬಾರಿ ಪುರ್ಲು ತೋಜೊಂದಿತ್ತೇರು. ಪೊಣ್ಣೊಚ್ಚಿದ ಕೊರ್ಪುನ ಶಾಸ್ತ್ರ ಆವೊಂದುಂಡು ನಿಜವಾದ ಈ ಒಂಜಿ ಮೂಮೆಂಟ್ ಉಂಡತೆ ಪೊಣ್ಣುಲೆಗೆ ಪೊಣ್ಣುಲೆಗಾಡು ಅತ್ ಪಪ್ಪ ಅಮ್ಮಗಾಡು ಏರೆಗ್ಲಾಡು ಫ್ಯಾಮಿಲಿ ದಕ್ಲೆ ಮಸ್ತ್ ಒಂಜಿ ಹರ್ಟ್ ಆಪಿನ ಮೂಮೆಂಟ್. ಬೇಜಾರಾಂಡ್ ನಿಜವಾದ ಎಂಕೆ ವೀಡಿಯೋ ಮಲ್ಪರ್ ನಿಜವಾದ ಬೇಜಾರಾಂಡ್. ಫೈನಲಿ ಇತ್ತೆ ವಿಶ್ ಮಲ್ಪರೆ ಪೋಂದುಲ್ಲ. ಸೊ ಮಸ್ತ್ ಲೇಟ್ ಆಂಡ್ 10:30 ಆಂಡ್ ಪಂಡಾಕ್ಲ ಪೂರ ಶಾಸ್ತ್ರ ಇತ್ತಂಡ್. ಸೊ ಅಂಚಾದ್ ಪೂರ ಲೇಟ್ ಆಂಡ್ ಬಟ್ ಓಕೆ ನಮಕ್ ನಮ್ಮ ಅಧ್ಯಕ್ಷರ ಮಿತ್ತ ಅತ್ ಪ್ರೀತಿ ಇತ್ತಿನೇಟ್ ಹೆಂಕುಲು ಲಾಸ್ಟ್ ಮುಟ್ಟ ಫೈನಲಿ ಡಿಸ್ಕೋ ಮಲ್ಪುನೇಟ ಉಂತ್ಯ. ಸೊ ತೂಲೆ ಹೆಂಕಲ ಎಂಟರ್ಟೈನ್ಮೆಂಟ್ ಲಾಸ್ಟ್ ಮುಟ್ಟ.
ಫೈನಲಿ ಡಿಸ್ಕೋ ಮಲ್ತು ಬಚ್ಚಿದ್ದನ್ನು ಐಸ್ ಕ್ರೀಮ್ ತನ್ನೊಂದು ಈ ಬ್ಲಾಗ್ ನಾನು ಎಂಡ್ ಮಲ್ತೊಂದುಲ್ಲ ಇನ್ನಿತ ಬ್ಲಾಗ್ ಇಷ್ಟ ಲೈಕ್ ಕೊಡಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ನಮಸ್ತೆ.